ಹಲೋ ಹಾಯ್ ನಮಸ್ಕಾರ ಎಂಜಲ್ ಅವ್ರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನೀವು ರೂಮ್ನಾಗ ಐತಲ್ಲ ಒಂಜಿ ಬೀಚ್ ಉಂಡು ಅಲ್ಪದ ಪ್ಲೇಸ್ ಪೂರ ಎಂಚ ಅಂತ ತೋಜ ಬನ್ನಿತ್ತೆ ಏನಿತ್ತೆ ಲಿಫ್ಟ್ ಪೋಂದಿಲ್ಲ ಯಾನ್ ಇಪ್ಪುನ 4ನೇ ಫ್ಲೋರ್ ರೂಮ್ ಉಡ್ದು ಬತ್ತೇನೆ ಯಾನ್ ಇಪ್ಪುನ ಬಿಲ್ಡಿಂಗ್ ಮುಂದೆ ಚೂರು ನಡಫರ್ ಉಂಡು ನೆಟ್ ಇರ್ದು ಎನ್ನ ಬಿಲ್ಡಿಂಗ್ ತೋಜ ಬನ್ನಿಕ್ಲೆ ಯಾನ್ ಇಪ್ಪುನ ಕುವೇಟೆಡ್ ಎನ್ನ ಕುವೇಟೆಡ್ ಇಪ್ಪುನ ಪ್ಲೇಸ್ ಮಾಬುಲ ಪಂದ್ ಮಾಬುಲ ಎನ್ನ ರೂಮು ಯಾನ್ ಡ್ಯೂಟಿ ಮಲ್ಪನು ಸುಯಕ್ಕಂದು ಮುಲ್ಪಡ್ದು 1 ಗಂಟೆ ಉಂಟು ಬಸ್ ವಾರ ಮಾರ್ನಿಂಗ್ ಬೇಗ ಲಂಕುವ 4:30 5:30 ಬಸ್ ಬರ್ಕೊಂಡು ಡ್ಯೂಟಿಗೆ ಬರ ಪಕ್ಕ ಡ್ಯೂಟಿದು ಬರ್ನಾಗ ಒಂಜಿ ಮೂಜರೆ ಕಲ್ಪದ ಫಿದಾಡುವ ಇಟ್ಟೆ ಬರ್ನ 4:30 ಹಾಕೊಂಡು 1 ಗಂಟೆ ಉಂಟು ಟ್ರಾಫಿಕ್ ಅಂತ ಇತ್ತಂಡ ಲೇಟ್ ಆಗ್ಬೋದು ಬರ್ನಾಗ ಡ್ಯೂಟಿದು ಬರ್ತದೆ ಒಂತೆ ಎಕ್ಸಸೈಸ್ ಪಕ್ಕ ವಾಕಿಂಗ್ ಪೂರ ಮಲ್ತೆ ಚೂರು ಬಡ ಹಾಕೊಂಡು ದಾದ ತಿನ್ಕ ಬಂದು ಹಾಕೊಂಡು ತೂಕ ಹೊಟ್ಟೆಯಲ್ಲಿ ಉಂಡು ಅಲ್ಪ ತಿಂಟ್ರ ಬಂಡ ದಾಲೆಜ್ಜಿ ಪಾರ್ಸಲ್ ಮಾತ್ರ ತೂಕ ಅಲ್ಪ ದಾದ ತಿಕ್ಕುನ ತೂಕ ಒಂಜಿ ಪಪ್ಸ್ ತಿಂದೆ ಬೊಕೊಂಚ ನಮ್ಮನ ಊರ್ದಲ್ಲೇ ಕಂಡು ಪಪ್ಸ್ ಎಡ್ಡ ಖರ್ಜೂರದ ಮರ ಪೂರ ಲೈನ್ ತೋಜಿನ ನೆಟ್ಟು ಫುಲ್ ಆತನ ಖರ್ಜೂರ ನಿಗ್ಲೇ ತೋಜಿನ ಒಂಚೂರು ಎತ್ತಾರಾಡುಂಡು ನನ್ನ ರೂಮದ ಕೈತಲ್ದು ಒಂಜಿ 10 ನಿಮಿಷ ನಡಪರುಂಡು ಇಡಿ ಈ ಫಾಸ್ಟ್ ಬತ್ತನ ಒಂಜಿ 5 ನಿಮಿಷ ಹೆಡ್ ಉಂಡು ಪ್ಲೇಸ್ ಸಾಧಾರಣ ತೊಂದರೆ ಇಜ್ಜಿ ಹಾಯ್ ಬೀಚ್ಗಲ್ಲೇ ಬೀಚ್ ಇತ್ತೆ ಮುಲ್ಪ ಗಂಟೆ 6:26 ಆಂಡೆ ಇತ್ತೆ ಬರ್ತಾನ ಕತ್ತಲೆ ಆಯ್ತು ಮುಲ್ಪ ಬೇಗ ಕತ್ತಲೆ ಆಯ್ತು ಸೆಡ್ ಉಂಟು ಬೈಯಡ್ ಬತ್ತಂಡ ಒಂತೆ ದೊಂಬು ಇಪ್ಪುಜಿ ಈ 4 ಗಂಟೆನ ದೊಂಬು ಜಾಸ್ತಿ ಇಪ್ಪುಂಡು ಉತ್ತರ ಅಂಚೆ ಒಂತೆ ಲೇಟ್ ಬತ್ತಾನೆ ಅಂತ ಇನ್ನಿತ್ತ ವಿಡಿಯೋ ಎಂಡ್ ಮಲ್ಪೆ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನಿ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊಲ್ಮೆಲು